मोये मोये Hi guys, welcome back to the channel The Retro Smile. Okay, the Ajit Patra on the line. Chala pura kulla. So, this is the one day in last day. So, departure na beta matondo cultural program first day. So, bakona sa hindi ka departure na. Ito da panda nama. Like last day. So, no. Air तुम यार मत सपोर्ट सब्सक्राइब मत कर प्लीज सब्सक्राइब पे लाइन चेयर मत शेयर कमेंट मत यार बेगा बेगा मत प्ले एंड इक लेग इंकला बॉयज ना डांस अवंतुंडु सो आइता तुझ बाबा नेर दुम्मुदा बाय तुझ बाबा ले दीवने स्मॉल मैप अवंतुंडु रात्रेगे फुल बिगेस्ट स्ट्राइकर ऑफ ईयर ಮೂಲು ಚೈನಾದ ಗೇಟ್ ಓಲ್ ಬರ್ಪುಂಡು ಚೈನಾದ ಗೇಟ್ ಇಂಚಿರ್ದು ಇಂಚಿ ಐತೆ ಮಿತ್ತೆ ನಾ ಬೋಲೆ ಮಿತ್ತೆ ಫುಲ್ ಚೈನಾನೆ ಓಲ್ ಬಟನ್ ಕಾರ್ದಿ ಓಲಿ ಮೂಲು ಇತ್ತೆ ಚೈನಾದ ಬಟನ್ ದಿಕ್ಕುಂಡು ಚೈನಾಡ್ ಪೂರ ಚೈನೀಸ್ ಐಟಮ್ ದೊದನಚ್ಚಿ ನಾವು ಇರದೆ ಪ್ಲೇ ಮಿತ್ತದ ಐತೆ ಮಿತ್ತೆ ಬುರ್ತನ ಅದೆಪ್ಪುಗ ಅಬ್ಬಾ ಅದನ ಏ ಮನಿತ್ತೆ ಮಾತ್ರ ಸೂಪರ್ ಕಣ್ಣು ಮುಟ್ಟಿಯನ ಬತ್ತು ಫಸ್ಟಿಗೆ ಚೂರಲ್ಲಿ ಸೈಡ್ ಬೋರ್ತುಂಡು ಮುಟ್ಟು ಮೊಲ್ತುವಲಿ ನಮ್ಮ ಬಾಯ್ಸ್ ನ ಡ್ಯಾನ್ಸ್ ಅವಂದುಂಡು ಕೊರಿಯೋಗ್ರಾಫರ್ ಅಂಕಿತಾ ಶೆಟ್ಟಿ ಡ್ಯಾನ್ಸರ್ ಆಫ್ ದಿ ಬಿಆರ್ ಬಾಯ್ಸ್ ಆರ್ ಯು ರೆಡಿ 3 2 1 ಜಾಮ್ ಅಂಕಿತ ಎಂಚಿನ ಫೈರ್ ಯೋ ಏಯ್ ಅಂಕಿತ ಸೋ ನಮ್ಮ ಎಲ್ಲ ನುಲ್ಲಿ ಮೂಲ ಡ್ಯಾನ್ಸ್ ಬಂತು ಲೇರು ಏ ಸೌಂದರ್ಯ ಚಾಕ್ಲೇಟ್ ಎಲ್ಲ ಎಂತ ಸುಳ್ಳು ಹೇಳುದ ನೀನು ಏ 5ನೇ ಕ್ಲಾಸ್ ಅವ್ರು ಕೊಡ್ತಾರೆ 6ನೇ ಕ್ಲಾಸ್ ಅವ್ರು ಕೊಡ್ತಾರಂತ ಚಾಕ್ಲೇಟ್ ಕೊಟ್ಟೇ ಇಲ್ಲ ನನಗೆ ಹಾಗೆ ಹೇಳಿದೆಲ್ಲ 5ನೇ ಕ್ಲಾಸ್ ಅವ್ರು ಇಟ್ಟಿದ್ದಾರೆ 6ನೇ ಕ್ಲಾಸ್ ಅವ್ರು ಇಟ್ಟಿದ್ದಾರೆ ಅಂತ ಆರು ಸಲ 6 ಗೋಡೆ ಸುಣ್ಣ ನುಂಗಿ ಆಡಲು ಬಂದ ಪಾತ್ರದವಳ ಮಂದಡಿ ನುಂಗಿತ್ತ ತಂಗಿ मोये मोये
ರಾತ್ರಿ ಸಂದುಂಡು ರೈಸ್ ಕಾಲಿಯಾಂಡು ಸುಕ್ಕ ಪಲ್ಯ ನೀರು ಕಡ್ಲೆ ಜಿಂಗ್ ಜಿಂಗ್ ಪಡು ಪಡು ಪಡುಂಡು
ಶಾಶ್ವತವು ಅದುವೇ ಚಿರಗೆಳೆತನವು. గాయస్ మాత పోందులేరు మాత బుల్తొందులేరు కొంచెం దీపదీత్ ఎక్కడ వీడియో పత్తిచ్చి సో అన్నమ్మ చేర్చిన మాత రేకుల గుడ్ నైట్ బాయ్ బాయ్ నెక్స్ట్ లో ఒకటి దిక్కు టేక్ కేర్ బాయ్ బుల్తారా